ಪೂರಕ್ಲೆಲ ಸೊಲ್ಮೆಲು ಯಾನ್ ಚಂದ್ರಿಕಾ ಅನ್ನಪೂರ್ಣಿ ಕಿಚನ್ ಗ್ ನಿಕ್ಲೆನ್ ಮಾತೆರೆನ್ಲಾ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಮುಲ್ಪ ಎಡ್ಡೆಮುಂಚಿ ಅಂಚನೆ ಒಂಜಿ ದಿಡೀರಾದ್ ನಮ್ಮ ಉಡುಪಿ ಸೈಡ್ ಡ್ ಮಲ್ಪುನ ಒಂಜಿ ತಿಂಡಿ ಪನೊಂದುಲ್ಲೆ. ನಿಕುಲು ಕಡೆ ಮುಟ ಸ್ಕಿಪ್ ಮಲ್ಪಂದೆ ತೂಲೆ. ಮುಲ್ಪ ತೂಲೆ ಎಡ್ಡೆಮುಂಚಿದ ಗಿಡ ಎಡ್ಡೆಮುಂಚಿ ಆತ್ಂಡ್ ಬುಲೆದ್ಂಡ್ ಉಂದೆನ್ ಕೊಯ್ಯೊಡು. ಐಕ್ ನಿಕ್ಲೆ ಫಸ್ಟ್ ಯಾನ್ ತೂಲೆ ಎಡ್ಡೆಮುಂಚಿದ ಗಿಡ ತೋಜಿಪೊಂದುಲ್ಲೆ ಅಂಚನೆ ಎಡ್ಡೆಮುಂಚಿದ ಕೋಡುನ್ಲ ತೋಜಿಪೊಂದುಲ್ಲೆ. ಉಂದು ಎಂಕುಲು ತೋಟೊಡು ಕಂಗ್ದ ಮುದೆಲ್ಗ್ ನಡ್ತುನ. ಉಂದೊಂಜಿ ಇಡೆ ಬುಲೆ ಇಂದ್ ಪನೊಲಿ ಮಿಶ್ರ ಬೆಳೆ ಇಂದ್ ಪನೊಲಿ. ತುಲೆ ಉಂದೆನ್ ದಾಲ ಸಪರೇಟ್ ನಡ್ತುಜ ಕಂಗ್ಗೆ ಬುಡ್ತುನ ಐತ ಮುದೆಲ್ಡ್ ನಡ್ಂಡ ಅವು ಕಂಗ್ಗೆ ಪರತೊಂದು ಪೋಪುಂಡು. ಇತ್ತೆ ಉಂದೆನ್ ಎಡ್ಡೆ ಮುಂಚಿನ ಪೂರ ಕೊಯ್ಯೊಡು ಫಸ್ಟ್ ಬುಲೆದ್ಂಡ್ ಉಂದೆನ್ ಪೂರ ಕೊಯ್ದು ನಮ ಒಂಜಿ ಚೀಲ ಪಾಡ್ಂಡ್. ತುಲೆ ಉಂದು ಎಡ್ಡೆ ಮುಂಚಿ ಕೊಯ್ದಿನ ಒಂಜಿ ಮುಕ್ಕಾಲು ಗೋಣಿದಾತ್ ಎಡ್ಡೆ ಮುಂಚಿ ತಿಕ್ಕಂಡ್ ಎಂಕ್ಲೆಗ್. ಉಂದೆನ್ ಇತ್ತೆ ಫಸ್ಟ್ ಒಂಜಿ ಮುತ್ಪೊಡು ಉಂದೆನ್ ಐಕ್ ಯಾನ್ ತಿರ್ತ್ಗ್ ಒಂಜಿ ನೆಲಕ್ ರಡ್ಡ್ ಗೋಣಿ ಪಾಡ್ದ್ ಐತ ಮಿತ್ತ್ ಪಾಡೊಂದುಲ್ಲೆ. ಉಂದೆನ್ ಮುತ್ಪೆರೆ ತೂಲೆ ಇಂಚ ಕೈಟ್ಲ ಮುತ್ಪೊಲಿ ನಮ ಇಂಚ ಕೈಟ್ ಉಂದು ಪರ್ಂದ್ ಇತ್ತಿನ ಸುಲಭೊಡು ಪೋಪುಂಡು ಒಂತೆ ಕಾಯಿ ಒಂತೆ ಬಂಗ ಆಪುಂಡು ಕೈಟ್ ಇಂಚ ಮುತ್ಪರೆಗ್. ಇಜ್ಜಿಂಡ ನಮ ಉಂದೆನ್ ಗೋಣಿಡ್ ಪಾಡ್ದ್ ಒಂತೆ ಕಾಯಿ ಕಾಯಿನ ದೆತ್ತುದು ಗೋಣಿದ ಉಲಾಯಿ ಪಾಡ್ದ್ ಅವೆನ್ ದೊಂಕುದು ಗೋಣಿದ ಉಲಾಯಿ ಪಾಡ್ದ್ ಗೋಣಿನ್ ಮಡ್ತುದು ಬೊಕ್ಕ ಮಿತ್ತುಡ್ ದೊಂಕೊಡು. ದೊಂಕುಂಡಲ ಐತ ಕೋಡು ಪೂರ ಬುಡ್ಪುಂಡು ಐತ ತೂಲೆ ಎಡ್ಡೆ ಮುಂಚಿ ತಾಲುಂಡು. ಇಂಚನೆ ಉಂದೆನ್ ಕೈಟ್ಲ ಸಪರೇಟ್ ಮಲ್ಪೊಲಿ ಕೈಟ್ ಮಲ್ತ್ಂಡ ಕ್ಲೀನ್ ಆದ್ ಪೋಪುಂಡು ಮಾತ್ರ ಮಸ್ತ್ ಟೈಮ್ ದೆತ್ತೊಂಬುಂಡು ನೆಕ್ಕ್ ಕೈ ಪೂರ ಕೆಂಪಾಪುಂಡು ಎಡ್ಡೆ ಮುಂಚಿದ ಕಲರ್. ತುಲೆ ಇಂಚನೆ ಎಂಕುಲು ಒಂತೆ ಕೈಟ್ ದೆತ್ತ ಇಂಚನೆ ಕೈಟ್ ತುಲೆ ಇಂಚನೆ ದೆತ್ತೊಂದುಲ್ಲ. ಬೊಕ ಒಂತೆ ಗೋಣಿಡ್ಲ ಪಾಡ್ದ್ ದೊಂಕುಂಡಾಂಡ್ ಕೈ ಪೂರ ಕೆಂಪಾಪುಂಡು. ಇಂಚನೆ ತುಲೆ ಎಂಕುಲು ಉಂದೆನ್ ಎಡ್ಡೆ ಮುಂಚಿನ ದೆತ್ತ ಅವೆನ್ ಪೂರ ಇತ್ತೆ ದೊಂಬುಡು ಪಾಡೊಂದುಲ್ಲ ಇಂಚ. ಎಂಕ್ಲೆ ಉಂದು ಎಡ್ಡೆ ಮುಂಚಿ ಪೂರ ಕೋಡುರ್ದು ಸಪರೇಟ್ ಮಲ್ಪರೆ ರಡ್ಡ್ ದಿನ ಆತ್ಂಡ್. ಎಂಕ್ಲೆಗ್ ಟೈಮ್ ಒಂತೆ ಬಯ್ಯ ಆನಗನೆ ತಿಕ್ಕುನು ಆ ಟೈಮ್ ಎಂಕುಲು ಉಂದೆನ್ ಪೂರ ಓಡುರ್ದು ಉಂದೆನ್ ಎಡ್ಡೆ ಮುಂಚಿನ ಅಜತ್ತ್ನ ಐತ ಕೋಡುರ್ದು. ಇತ್ತೆ ಉಂದೆನ್ ದೊಂಬುಡು ಪಾಡೊಡು ಇಂಚ ತೆಲ್ಪು ಬುಡ್ಪೊಡು ತೂಲೆ. ಇಂಚ ಪೂರ ನಮ ಬುಡ್ಪದ್ ಒಂಜಿ 7 ದೊಂಬು ಉನ್ಗೊಡು ಉಂದು. 7 ದೊಂಬು ಉನ್ಗುದಾಕಿನ ತೂಲೆ ನಮ್ಮ ಎಡ್ಡೆ ಮುಂಚಿ ರೆಡಿ ಆಂಡ್. ಉಂದೆನ್ ಬೊಕ್ಕಲ ಬೋಡಾಂಡ ಒರ ನೀರುಡು ಲುಂಬುದು ಕುಡ ಒಂಜಿ ರಡ್ಡ್ ದೊಂಬು ಉನ್ಗಂಡ ಬೊಕ್ಕ ನಮ ಏತ್ ಸಮಯ ದಿಂಡಲ ಹಾಳಾಪುಜಿ. ನೆಟೊಂಜಿ 6 ಕೆಜಿ ದಾತ್ ಎಡ್ಡೆ ಮುಂಚಿ ಎಂಕ್ಲೆಗ್ ಆತುಂಡು ತುಲೆ. ಇತ್ತೆ ಐತೊಟ್ಟಿಗೆ ಯಾನ್ ಮೂಲು ರೊಟ್ಟಿ ಉಂದು ತುಲೆ ರೊಟ್ಟಿ ಬೆಲ್ಲ ತಾರಾಯಿ ದೆತ್ತೊಂದೆ. ಉಂದು ನಮ್ಮ ಉಡುಪಿ ಸೈಡ್ ಇತ್ತಿನಕ್ಲೆಗಾಂಡ ಗೊತ್ತುಂಡು ಉಂದು ಮಸ್ತ್ ಒಂಜಿ ಫೇಮಸ್ ರೊಟ್ಟಿದ ಪೊಡಿ ಪಂದ್. ನಮ ಅಂಚಿ ಜಾಸ್ತಿ ಆದ್ ಮಲ್ಪ. ಎಂಕುಲು ದುಂಬು ಎಲ್ಯಪ್ಪ ನಮ್ಮನಕುಲು ಪೂರ ಮಲ್ತ್ ಕೊರೊಂದಿತ್ತೆರ್. ಮಸ್ತ್ ಖುಷಿ ಆಪುಂಡು ತಿನಿಯರೆ ಕರುಮ್ ಕುರುಮ್ ಆದ್ ಬೊಕ್ಕ ಚೀಪೆ ತಾರಾಯಿ ಪೂರ ತಿಕ್ಕುನ ಖುಷಿ ಆಪುಂಡು. ಉಂದೆನ್ ಪೂರ ಇಂಚ ಗುದ್ದೊನೊಡು ನಮ ತುಲೆ ಇಂಚ ಪೊಡಿ ಮಲ್ತೊನೊಡು ಗುದ್ದುದು. ಇಂಚ ಗುದ್ದುದು ಪೊಡಿ ಮಲ್ತುದು ನಮ ರೆಡಿ ಮಲ್ತಿವಂಡ ಆಂಡ್. ಉಂದೆನ್ ಇತ್ತೆ ಒಂಜಿ ಪಾತ್ರೆಗ್ ಯಾನ್ ಒಂತೆ ತಾರಾಯಿ ಪಾಡೊಂದುಲ್ಲೆ. ಪೆರೆದಿತ್ತಿನ ತಾರಾಯಿ ಐಕ್ ಒಂತೆ ಬೆಲ್ಲ ನಿಕ್ಲೆಗ್ ಏತ್ ಬೋಡ ಚೀಪೆ ಆತ್ ಬೆಲ್ಲ ಪಾಡೊಂಡು ಅವೆನ್ ನಮ ಶೋಕು ಬೆರವೊಡು. ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಅಂಚನೆ ಕಮೆಂಟ್ ಮಲ್ತ್ ನಿಕ್ಲೆನ ಅಭಿಪ್ರಾಯ ಪನ್ಲೆ ಆಯಿನಾತ್ ಜನಕ್ ಶೇರ್ ಮಲ್ಪುಲೆ. ತುಲೆ ಇತ್ತೆ ಉಂದು ರೊಟ್ಟಿದ ಪೊಡಿನ್ಲ ಯಾನ್ ಐಕೆ ಪಾಡ್ದ್ ಶೋಕು ಬೆರವೆ. ನೆಕ್ ದಾಲ ಮಸ್ತ್ ಐಟಮ್ ಇಜ್ಜಿ ತಾರಾಯಿ ಬೆಲ್ಲ ಈ ರೊಟ್ಟಿ ಇತ್ತುಂಡಾಂಡ್ ಜಸ್ಟ್ ಉಂದೆನ್ ಶೋಕು ಬೆರದ್ ನಮ ಚಾ ದೊಟ್ಟುಗಾತ್ ನಮ ಚೀಪೆ ತಿನ್ನೊಡು ಪಂಡಲ ಇಂಚ ಮಲ್ತುದು ತಿನ್ನೊಲಿ ಮಸ್ತ್ ಖುಷಿ ಆಪುಂಡು. ನೆತ್ತೊಟ್ಟು ಒಂಜಿ ಚಾ ಇತ್ತುಂಡಲ ಮಸ್ತ್ ಶೋಕ್ ಆಪುಂಡು. ನಿಕುಲು ನನ್ನಲ ಎನ್ನ ಚಾನೆಲ್ಗ್ ಸಬ್ಸ್ಕ್ರೈಬ್ ಮಲ್ದಿಜ್ಜಾಂಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂಚನೆ ನಮ್ಮ ಫೇಸ್ಬುಕ್ ಪೇಜ್ನ್ಲ ಫಾಲೋ ಮಲ್ಪುಲೆ. ಈತ ತುಲೆ ನಮ್ಮ ರೊಟ್ಟಿದ ಪೊಡಿಲ ರೆಡಿ ಆಂಡ್. ಅಂಚು ನಿಕ್ಲೆ ಯಾನ್ ಎಡ್ಡೆ ಮುಂಚಿದಲ ಬಗ್ಗೆ ಪಂಡೆ ಅಂಚನೆ ಮುಲ್ಪ ರೊಟ್ಟಿದ ಪೊಡಿಲ ದಿಡೀರಾದ್ ರೆಡಿ ಆಂಡ್. ನಿಕ್ಲೆಗ್ ಇಷ್ಟ ಆಂಡ್ ಎನ್ನುವೆ. ಕಡೆ ಮುಟ ತೂಯಿನೈಕ್ ಮಸ್ತ್ ಧನ್ಯವಾದ.